Hello friends, ಇನಿ ನಮ್ಮ ಜೀಗುಜ್ಜದ ಒಂಜಿ ಸಾರು ಮಲ್ಪುಗ ಅವು ಇಂಚ ಮಲ್ಪುನೊಂದು ಯಾನ್ ಮುಲ್ಪ ಪನೊಂದುಲ್ಲೆ. ನಿಕ್ಲೆ ಮಾತೆರೆಗ್ಲ ಅನ್ನಪೂರ್ಣೆ ಕಿಚನ್ಗೆ ಸ್ವಾಗತ. ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜರ ಖಂಡಿತ ಪ್ಲೀಸ್ ನಿಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಒಂಜಿ ಲೈಕ್ ಕಮೆಂಟ್ ಕೊರಿಯರೆ ಮರಪೊಡ್ಚಿ. ನಿಕ್ಲ ಲೈಕ್ ಕಮೆಂಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್. ತುಲೆ ಮುಲ್ಪ ಯಾನ್ ಜೀಗುಜ್ಜದ ಮರಟ್ ಒಂಜಿ ಜೀಗುಜ್ಜ ಕೊಯ್ದು ಕೊಣದುಲ್ಲೆ. ತುಲೆ ಜೀಗುಜ್ಜದ ಮರ ತುಯಾರತ ನಿಕ್ಲು ಮಸ್ತ್ ಜೀಗುಜ್ಜ ಉಂಡು ನೆಟ್. ಯಾನ್ ಪೂರ ಬುಲೇತಿಜಿ, ಕೆಲವು ಲತ್ತು ಉಂಡು. ನಮಕೊಂಜಿ ಬುಲೇತಿ ಯಾನ್ ಒಂತೆ ಮಲ್ಲ ತೂದು ಕೊಯ್ಪೆ. ತುಲೆ ಫ್ರೆಂಡ್ಸ್ ಜೀಗುಜ್ಜೆ ತುಯಾರತ ನಿಕ್ಲು ಇತ್ತೆ ಅಂತುಲೆ ನೆಟ್ ಒಂಜಿ ಓ ಮುಲ್ಪ ಒಂಜಿ ಉಂಡು ಮಲ್ಲ ಅವೇನು ಯಾನ್ ಒಂಜಿ ದೋಂಟಿಡ್ ಕೊಯ್ಯೊಂದುಲ್ಲೆ. ಇತ್ತೆ ಅವೆನ್ ನಮ ಕೊಯ್ದು ಬೊಕ್ಕ ಚೂರು ದೆಕ್ಕದು ಬೊಕ್ಕ ಚೋಲಿ ದೆಪ್ಪುಗ. ಫಸ್ಟ್ ತುಲೆ ಒಂಜಿ ದೆತ್ತೆ. ತುಲೆ ಫ್ರೆಂಡ್ಸ್ ಏತ್ ಫ್ರೆಶ್ ಆದ ಯಾನಿತ್ತ ಒಂಜಿ ಜೀಗುಜ್ಜ ಕೊಯ್ದು ನೆತ್ತ ಒಂಜಿ ಸಾರು ಮಲ್ಪೆ. ಜೀಗುಜ್ಜ ಸಾರು ಮಸ್ತ್ ಎಡ್ಡೆ ಆಪುಂಡು, ಸಾಂಬಾರು ಶೋಕ್ ಆಪುಂಡು. ತುಲೆ ಇತ್ತೆ ಯಾನ್ ಫಸ್ಟ್ ನೆತ್ತ ಚೋಲಿ ದೆಪ್ಪೊಡು. ಇಂಚನೆ ಐತ ಮೇಲ್ದ ಕವರ್ ದೆಪ್ಪೊಡು ಚೋಲಿ. ತುಲೆ ಇಂಚ ನೀಟಾದ ದೆಪ್ಪುಲೆ. ಐಟ್ ಸೇಮ್ ನಮ್ಮ ಪೆಲಕೈ ಮೂರುಂಡ ಎಂಚ ಮಾಯನ ಬರ್ಪುಂಡ ಅಂಚನೆ ನೆಟ್ಟುಲ ಒಂಜಿ ಅಂಟು ಇಪ್ಪುಂಡು ಕೈಕ್. ಐಕ್ ಬೊಕ್ಕ ನಮ್ಮ ಲಾಸ್ಟಿಗೆ ಚೂರು ಎಣ್ಣೆ ಪಾಡ್ದು ಕೈನ ಒಂದು ಮಲ್ತುಂಡಾಂಡ್. ಅತನ ಕೈಕ್ ಎಣ್ಣೆ ಪೂಜಿಂಡ ಒಂದು ಪೋಪುಂಡು ಐತ ಮಾಯನ. ಆತು ಜಾಸ್ತಿ ಇಪ್ಪುಜಿ ಪೆಲಕಾಯ್ದ ಆತು, ಒಂತೆ ಲೈಟ್ ಇಪ್ಪುಂಡು. ತುಲೆ ಫಸ್ಟ್ ನಿಗ್ಲೊಂದು ಚಾಕುನ ಅತನ ಕತ್ತಿನ ಚೂರು ನೀರಿಡು ಮುರ್ಕದ ಬೊಕ್ಕ ಐತ ಚೊಲಿ ದೆತ್ತನ. ತುಲೆ ಈತ್ ಅಂಟು ಉಂಡು ಐಟ್. ಇತ್ತೆ ನಮ್ಮೊಂದೇನು ಕಟ್ ಮಲ್ಪುಗ. ಐತ ಮಧ್ಯಡೊಂಜಿ ಎಲ್ಯ ಕೂಂಜಿ ಇಪ್ಪುಂಡು, ಅವೆಲ್ಲ ನಿಕುಲು ದೆಪ್ಪೊಡು. ಸೇಮ್ ಪೆಲಕೈದ ಲಕ್ಕನೆ ಆಂಡ ಅವು ಒಂತೆ ಮಲ್ಲೆ ಇಪ್ಪುಂಡು ಒಂದು. ಇತ್ತೆ ಒಂದೇನು ಕಟ್ ಮಲ್ತನ ಇತ್ತ ಮಧ್ಯದ ಕೂಂಜಿನ ದೆಪ್ಪುಗ. ತುಲೆ ಇಂಚ ಕಟ್ ಮಲ್ಪಲೆ. ಒಂದು ಮಸ್ತ್ ಸಣ್ಣ ಮೂರೊಡ್ಚಿ ದಯಪಂಡ ಒಂದು ಬೇಗ ಬೇಯ್ಪುಂಡು ಅಂಚ ಪನ್ನಿ. ಇತ್ತುಲೆ ನೆತ್ತ ಮಧ್ಯದ ಒಂಚೂರು ಕೂಂಜಿ ದೆತ್ತಂಡ ಯಾರುಂಡು. ಇತ್ತೆ ಒಂದೇನು ಒಂತೆ ಮಲ್ಲ ಮಲ್ಲ ಪೀಸ್ ಮೂರ್ಲೆ, ಮಸ್ತ್ ಎಲ್ಯ ಪೀಸ್ ಮಲ್ಪೊಡ್ಚಿ. ಎಲ್ಯ ಪೀಸ್ ಮಲ್ತಂಡ ಅವು ಒಂಥರ ಮಸ್ತ್ ಬೇಯ್ತದೆ, ಸ್ಮ್ಯಾಶ್ ಆದ್ ಪೋಪುಂಡು. ಐಕ್ ಮಲ್ಲ ಮಲ್ಲ ಪೀಸ್ ಮಲ್ಪೊಡು ಬೊಕ್ಕ ಬೇಗನೆ ಬೇಯ್ಪುಂಡು ಒಂದು. ತುಲೆ ಇತ್ತೆ ಇಂಚನೆ ನಮ್ಮ ಮಲ್ಲ ಮಲ್ಲ ಪೀಸ್ ಮಲ್ತ್ ಕಟ್ತಿವಂಡೆ. ಬೊಕ್ಕ ಒಂಜಿ ಆಲ್ರೆಡಿ ನೀರು ದೆತ್ತಿತ್ತೆ ಐಕ್ ಯಾನ್ ನೆನ್ ಪೂರ ಕಟ್ ಮಲ್ತಿನ ಪೀಸಸ್ಸನ್ನು ಐಕ್ ಪಾಡ್ವೆ. ಅಂಚನೆ ತುಲೆ ಯಾನ್ ಪೂರ ಒಂಜಿ ಜೀಗುಜ್ಜನ್ ಮೂರ್ದು ತುಲೆ ಇತ್ತಿತ್ತು ಮಲ್ಲ ಪೀಸ್ ಮಲ್ತ್ ದೀವೊಂಡೆ ಸೈಡ್ಗೆ. ನೀರಿಡ್ ಪಾಡ್ದಿಲೆ ಅಂಚನೆ ದೀವೊಡ್ಚಿ, ಕಪ್ಪಾಪುಂಡು ಜಿನ ಜೀಗುಜ್ಜೆ. ಇತ್ತೆ 4 ಟೊಮೆಟೊ ದೆತ್ತೊಂದೆ ಅವಿನ ಒಂಜಿ ಬಿಸಲೆ ಕಟ್ ಮಲ್ತ್ ಪಾಡ್ವೆ. ತುಲೆ ಕಟ್ ಮಲ್ತ್ ಪಾಡ್ದು ಐಕ್ ಒಂತೆ ನೀರು ಬೊಕ್ಕ ಉಪ್ಪು ಪಾಡ್ದು ಚೂರೆ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ನಮ್ಮ ಒಂದೇನು ಫಸ್ಟ್ ಬೇಯರೆ ಗ್ಯಾಸ್ಡ್ ದೀಕ. ಟೊಮೆಟೊ ಫಸ್ಟ್ ಬೇಯಾಡು. ತುಲೆ ಚೂರು ಮಂಜಲ್ದ ಪೊಡಿ ಪಾಡಿಯ. ಇತ್ತೆ ಒಂಜಿ ಮುಚ್ಚಲ ಮುಚ್ಚಿದ ಗ್ಯಾಸ್ಡ್ ದೀದ್ ಬರ್ಪೆ. ಇತ್ತೆ ಒಂಜಿ ಬಾಣಲೆಗ್ ಯಾನ್ ಚೂರು ಎಣ್ಣೆ ಪಾಡ್ದು ಮಸಾಲ ನಿಕ್ಕ ರೆಡಿ ಮಲ್ಪುಗ ಜೀಗುಜ್ಜದ. ತುಲೆ ಒಂಜಿ 2 ಸ್ಪೂನ್ ಎಣ್ಣೆ ಪಾಡಿಯ. ಚೂರು ಗ್ಯಾಸ್ ಪೊತ್ತದು ಗ್ಯಾಸ್ ಫ್ಲೇಮ್ ಚಾಲು ದಿಯೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ನಿಕ್ಕ ಎಣ್ಣೆ ಚೂರು ಬೆಚ್ಚ ಆವಡು. ಬೆಚ್ಚ ಆಯ್ ಬೊಕ್ಕ ಫಸ್ಟ್ ನಮ್ಮ ಯಾಮೂಲು ಒಂಜಿ ನೀರುಳ್ಳಿನ ಕಟ್ ಮಲ್ತ್ ದೀವೊಂದೆ ಅವೇನು ನೆಕ್ ಪಾಡ್ಗ ನಮ್ಮ. ತುಲೆ ಒಂಜಿ ನೀರುಳ್ಳಿನ ಕಟ್ ಮಲ್ತಿದಿತ್ತೆ ಅವೇನು ನೆಕ್ ಪಾಡ್ದು ಫ್ರೈ ಆವಡುವಂತೆ. ತುಲೆ ಇಂಚನೆ ಫ್ರೈ ಮಲ್ಪುಗ. ಇತ್ತೆ ಗ್ಯಾಸ್ ಫಾಸ್ಟ್ ದೀಲೆ, ಬೇಗ ಫ್ರೈ ಆಪುಂಡು ನೀರುಳ್ಳಿ. ತುಲೆ ಒಂದು ಫ್ರೈ ಆವೊಂದು ಬರಡು ಆಪಗ ತುಲೆ ಇಂಚನೆ ಮೀಡಿಯಮ್ ಒಂತೆ ಫ್ರೈ ಆಯ್ ಬೊಕ್ಕ ನಮ್ಮ ಒಂಜಿ ಫುಲ್ ಸ್ಪೂನು ಉರ್ದಬೇಳೆ ಪಾಡ್ದು ಐಕೆ ಪಾಡ್ದು ಫ್ರೈ ಮಲ್ಪುಗ. ಇಂಚನೆ ಫ್ರೈ ಮಲ್ಪಲೆ. ಫ್ರೆಂಡ್ಸ್ ಒವ್ವೇ ಒಂಜಿ ನೆಕ್ಸ್ಟ್ ಇಂಗ್ರೀಡಿಯೆಂಟ್ಸ್ ಸಾಮಾನು ಪಾಡ್ನಾಗ ಒಂಜಿ 2 ನಿಮಿಷ ನಿಗುಲು ಫಸ್ಟ್ ಒವು ಸಾಮಾನು ಪಡೆ ಅವೇನು ಒಂಚೂರು ಫ್ರೈ ಮಲ್ತೊನ್ಲೆ, ಒರಾನೆ ಪೂರ ಪಾಡೊಡ್ಚಿ. ಇತ್ತುಲೆ ಉರ್ದಬೇಳೆನ್ ಚೂರು ಫ್ರೈ ಮಲ್ತದ ಆಯ್ ಬೊಕ್ಕ ಯಾನಿತ್ತೆ ಮೂಲು ನೆಕ್ ಮೆತ್ತೆ ಬೊಕ್ಕ ಬೇರ್ಸೊಪ್ಪು ಪಾಡ್ವೆ. ತುಲೆ ಮೆತ್ತೆ ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಮೆತ್ತೆ ಐತೆ ಬೇರ್ಸೊಪ್ಪು ಪಾಡ್ಯ. ಒಂದು ಚೂರು ಫ್ರೈ ಆವಡು. ಒಂದು ನಮ್ಮ ಚೂರು ಫ್ರೈ ಆಯ್ ಬೊಕ್ಕ ನಮ್ಮ ಮುಂಚಿ ಪಾಡ್ಗ. ನಿಕ್ಲೆ ಏತ್ ಖಾರ ಬೋಡು ಆತ್ ಮಾತ್ರ ಒಂದು ಜೀಗುಜ್ಜೆಗೆ ಜಾಸ್ತಿ ಖಾರ ಬೊಡ್ಚಿ, ಒಂತೆ ಕಮ್ಮಿನೇ ಖಾರ ಪಾಡ್ಲೆ. ತರಕಾರಿ ನಮ್ಮ ಒಂತೆ ಕಮ್ಮಿ ಖಾರ ತಿಂಡನೆ ಎಡ್ಡೆ ಆಪುಂಡು. ಮಸ್ತ್ ಖಾರಣ ತರಕಾರಿಗೆ ಎಡ್ಡೆ ಆಪುಜಿ. ಅಂಚೆ ಯಾನ್ ಒಂತೆ ಮುಂಚಿ ದೆತ್ತುಂದೆ, ಈ ಮುಂಚಿ ಆತ್ ಖಾರ ಇಜ್ಜೆ. ಇತ್ತೆ ತುಲೆ ನಿಕ್ಲೆ ಗೊತ್ತುಂಡು ಯಾನ್ ಮುಂಚಿ ತೊಟ್ಟು ದೆಪ್ಪುಜಿ. ತುಲೆ ಮೂಲೆನ್ ಜೀರಿಗೆ ಪಾಡ್ಯ 1 ಸ್ಪೂನು. ಒಂಜಿ ಸ್ಪೂನ್ ಜೀರಿಗೆ ಪಾಡ್ದು ಅವೆಲ್ಲ ಇಂಚನೆ ಫ್ರೈ ಮಲ್ತೆ ಚೊಲೆ ಇಂಚನೆ ನಿಕುಲು ಚೂರು ಫ್ರೈ ಮಲ್ಪಲೆ ನಮ್ಮ ಒಂತೆ ಪೊರ್ತು ಫ್ರೈ ಆಯ್ಬೇಕು ತುಲೆ ನಮ್ಮ ಉರ್ದ ಬೇಳೆ ಮೆತ್ತೆ ಪೂರ ಫ್ರೈ ಆಂಡ್ ಅಂಚನೆ ನೀರುಳ್ಳಿದೆಲ್ಲ ಕಲರ್ ಚೇಂಜ್ ಆಂಡ್ ಇತ್ತೆ ನಮ್ಮ ನೆಕ್ಸ್ಟ್ ಚೂರು ಹಿಂಗೆ ಪಾಡೋಡು ದಾಯಪಂಡ ಜೀಗುಜ್ಜೆ ಒಂತೆ ಗ್ಯಾಸ್ಟ್ರಿಕ್ ಒಂತೆ ಜಾಸ್ತಿ ಅಸಿಡಿಟಿ ಐಕ್ ಉಂದಾಪುಂಡು ವಾಯು ಒಂತೆ ಜೀಗುಜ್ಜ ಐಕ್ ನಮ್ಮ ಚೂರು ಹಿಂಗೆ ಪಾಂಡ ಅವಂತೆ ಕಂಟ್ರೋಲ್ ಆಪುಂಡು ಐಕ್ ಬನ್ನಿ ಅಸಿಡಿಟಿ ಪ್ರಾಬ್ಲಮ್ ದಾಗಲೇ ಜೀಗುಜ್ಜೆ ತಿಂಡ ಒಂತೆ ವಾಯು ಅವು ಪ್ರಾಬ್ಲಮ್ ಬರ್ಕೊರ್ಪುಂಡು ಐಕ್ ಚೂರು ಹಿಂಗೆ ಪಾಂಡ ಅವು ಎಡ್ಡೆ ಆಪುಂಡು ಇತ್ತೆ ತುಲೆ ಮೂಲೊಂಜಿ ಮೂಜಿ ಸ್ಪೂನ್ ದಾತಿಯಾನ ಕೊತ್ತಂಬರಿಲ್ಲ ಪಾಡಿಯ ಅವೆಲ್ಲ ನಮ್ಮ ಇಂಚನೆ ಮಿಕ್ಸ್ ಫ್ರೈ ಮಲ್ಪುಗ ಫ್ರೈ ಮಲ್ತದ ಬೊಕ್ಕ ಒಂದೇನು ಕಡೆವರೆ ಉಂಡು ಇತ್ಯಾನ ಒಂಜಿ ಒಂಜಿ ಗಡಿ ತಾರೆ ಎಲ್ಲ ಪೆರದ್ದಿ ಒಂದೆ ಆಲ್ರೆಡಿ ಅವೆಲ್ಲ ನೆಕ್ಕ ಪಾಡ್ದು ಚೂರು ಫ್ರೈ ಮಲ್ಪುಗ ನಿಗುಲ್ ಬೋಡು ಒಂದು ಸಪ್ರೇಟ್ಲ ಫ್ರೈ ಮಲ್ಪುಲೆ ಇಂಚ ನೀ ಇಂಚೆಲ್ಲ ಫ್ರೈ ಮಲ್ತನ ಪೂರ ಶೋಕ್ ಮಿಕ್ಸ್ ಆದ ಎಡ್ಡೆ ಗಮ್ ಅಂದು ಬರ್ಪುಂಡು ಪರಿಮಳ ತುಲೆ ಇತ್ತೆ ಒಂದು ತಾರೆ ಎಲ್ಲ ಚೂರು ಫ್ರೈ ಆಂಡ್ ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಲ್ತದ ದಿಕ್ಕ ಗ್ಯಾಸ್ ಆಫ್ ಮಲ್ಪುಗ ಚೂರು ಚೌಲಿ ಆವಡು ಇತ್ತೆ ತುಲೆ ಯಾನು ಜೀಗುಜ್ಜನ ಒಂಜಿ ರಡ್ಡ್ ಸಲ ಲುಂಬುದು ಮೂಲು ಟೊಮೆಟೊ ಬೇಯ್ತಂಡು ಐಕ್ ಯಾನು ಜೀಗುಜ್ಜನ ಪಾಡ್ದು ಬುಡ್ಪೆ ಸ್ಲೋ ಫ್ಲೇಮರ್ ದಿಲೆ ದಾಯಪಂಡ ಜೀಗುಜ್ಜ ಬಾರಿ ಬೇಗನೆ ಬೇಯ್ಪುಂಡು ನಿಗುಲು ಜೀಗುಜ್ಜ ಪಾಡ್ದು ರಡ್ಡ್ ನಿಮಿಷ ಬುಡ್ದು ನಿಗುಲು ಅರೆಪು ಪಾಡೋಡು ಐಕ್ ಕಡೆಯಿನ ಮಸಾಲ ಪಾಡೋಡು ದಾಯಪಂಡ ಜೀಗುಜ್ಜ ಜಾಸ್ತಿ ಬೇಯ್ತು ಪೋಪುಂಡು ಒಂದು ನೆನಪು ದೇಲೆ ನಿಕುಲು ಇತ್ತೆ ಅಂತುಲೆ ಮಿಕ್ಸಿ ಜಾರ್ಗ್ ಅವೇನು ಮಸಾಲಾನ ಪೂರ ಪಾಡ್ದು ಸಣ್ಣ ಕಡೆದು ಕೊಣಪೆ ಒಂತೆ ಸಣ್ಣ ಕಡೆದು ಕೊಣಲೆ ಒಂತೆ ನೀರು ಪಾಡ್ದು ಕಡೆದು ಕೊಂದಲೆ ತುಲೆ ಈತ ಸಣ್ಣ ಅಂಡ ಯಾವು ನಮ್ಮ ಅಲ್ಪ ಜೀಗುಜ್ಜ ಪಾಡ್ದ ಆಲ್ರೆಡಿ ಬೇಯರಿಗೆ ನಮ್ಮ ಒಂದು ಜೀಗುಜ್ಜ ಯಾವು ಜಾಸ್ತಿ ಬೇಯರೆ ಬುಡ್ಪುನ ಬುಡ್ಚಿದೆ ದಾಯಪಂಡ ಅರೆಪು ಪಾಡ್ದಲ ಕೊದ್ದಿನಗಲ ಅವು ಬೇಯ್ಪುಂಡು ಮಸ್ತ್ ಸಾಫ್ಟ್ ಒಂದು ಜೀಗುಜ್ಜ ಬಟಾಟೆ ಎಂಚ ಬೇಗನೆ ಬೇಯ್ಪುಂಡು ಅಂಚನೆ ಒಂದುಲ ಮಸ್ತ್ ಸಾಫ್ಟ್ ಒಂದು ಬೇಯ್ತಂಡು ಐತ ಕಲರ್ ವೈಟ್ ತೋಜಿಂಡಲ ತುಲೆ ಅವು ಬೇಯ್ತಂಡು ತುಲೆ ಒಂದೆರಡು ಜಾಸ್ತಿ ಬೇಯ್ಪಾಯರೆ ಪೋಂಡ ಮಸ್ತ್ ಅವು ಎಡ್ಡೆ ಆಪುಜಿ ಟೇಸ್ಟ್ ಹಾಳಾಪುಂಡು ಐತ ಈತ ನಮ್ಮ ನೆಕ್ಸ್ಟ್ ನೆಕ್ ಪೂರ ಅರೆಪುನು ಪಾಡ್ದು ನಮಕ್ ಏತ್ ದಪ್ಪ ಬೋಡು ಆತ ದಪ್ಪ ಸಾರು ದೀವೊಂಡಾಂಡ್ ಯಾಂತುಲೆ ಅವೇ ಮಿಕ್ಸಿ ಚೂರು ತೊರಲ್ತದ ನೀರು ಪಾಡ್ಯ ತುಲೆ ಇಂಚ ನಮ್ಮ ಮಿಕ್ಸ್ ಮಲ್ತದ ನೇನು ಕೊದ್ಯರೆ ಬೊಂಡಾಂಡ್ ಒಂದು ದಪ್ಪ ಉಂಡು ನನೊಂಚೂರು ನೀರು ಪಾಡೋಡಾಪುಂಡು ಒಂತೆ ಮಸ್ತ್ ದಪ್ಪ ಬೊಡ್ಚಿ ದಾಯಪಂಡ ಜೀಗುಜ್ಜ ಬೊಕ್ಕ ಸಾರು ನಿಗುಲು ದೀ ಬೊಕ್ಕ ಅವು ದಪ್ಪ ಆವೊಂದೇ ಪೋಪುಂಡು ಐಕ್ ಪನ್ನಿ ನಿಗುಲೊಂತೆ ತೆಲ್ಪೆ ದೀಲೆ ಸಾರು ಅಂಚ ಇತ್ತೆ ಉಂದೆನ್ ಮುಚ್ಚಳ ಮುಚ್ಚಿದ್ ಇತ್ತೆ ಉಪ್ಪು ಚೂರು ಚಪ್ಪೆ ಇತ್ತಿನ ಅಂಚ ಒಂಚೂರು ಉಪ್ಪು ಪಾಡ್ಯ ನಿಗುಲು ಉಪ್ಪು ತೂದು ಪಾಡೊನ್ಲೆ ಇತ್ತೆ ಮುಚ್ಚಳ ಮುಚ್ಚಿದ್ ಕೊದ್ಯರೆ ಬುಡ್ಕ ತುಲೆ ಒಂದು ಕೊದ್ದಿಂಡು ತುಲೆ ಫ್ರೆಂಡ್ಸ್ ಇತ್ತೆ ತುಲೆ ಕೊದ್ದಿ ಬೊಕ್ಕ ಒಂಜಿ ಚೂರು ಇಂಚನೆ ಕೊದ್ಯಾಡು ಬೊಕ್ಕ ನಮ್ಮ ಗ್ಯಾಸ್ ಆಫ್ ಮಲ್ಪುಗ ಜಾಸ್ತಿ ಕೊದ್ಯರೆ ಬುಡ್ಪುನ ಬುಡ್ಚಿ ಅರೆಪು ಒಂತೆ ಪೊರ್ತು ಒಂಜಿ ರಡ್ಡ್ ನಿಮಿಷ ಕೊದ್ದಿಂಡ ಯಾರು ಇತ್ತೆ ನಮ್ಮ ಒಂದು ಯಾವು ಗ್ಯಾಸ್ ಆಫ್ ಮಲ್ಪುಗ ನಮ್ಮ ಇತ್ತೆ ತುಲೆ ಯಾನು ಒಗ್ಗರಣೆಗೆ ಅವೇ ಬಣಲೆ ಮಸಾಲ ಫ್ರೈ ಮಲ್ತಿನ ಬಣಲೆಗೆ ಒಂಜಿ ಮೂಜಿ ಸ್ಪೂನು ಎಣ್ಣೆ ಪಾಡ್ದು ಬೆಚ್ಚಾವಡು ಒಂದು ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ನಮ್ಮ ಬೆಳ್ಳುಳ್ಳಿ ಪಾಡೋಡು ಆ ಮೂಲು ಬೆಳ್ಳುಳ್ಳಿ ಒಂತೆ ಗುದ್ದು ದೀತೆ ನೆಕ್ಕೊಂತೆ ಜಾಸ್ತಿನೇ ಬೆಳ್ಳುಳ್ಳಿ ಒಂಜಿ 10 ಬೆಳ್ಳುಳ್ಳಿ ಎಸಳು ಪಾಡಿಯ ಗುದ್ದುದು ಇತ್ತೆ ಒಂದು ಫ್ರೈ ಆವಡು ಒಂದು ಬ್ರೌನ್ ಒಂದು ಬತ್ತಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಸಾಸಿವೆ ಪೂರ ಪಾಡ್ಕ ತುಲೆ ಒಂದಿತ್ತೆ ಫ್ರೈ ಆವೊಂದುಂಡು ಬೆಳ್ಳುಳ್ಳಿ ಚೂರು ಬ್ರೌನ್ ಆವಡು ತುಲೆ ಇತ್ತೆ ಒಂಚೂರು ಉರ್ದ ಬೇಳೆ ಪಾಡಿಯ ಒಗ್ಗರಣೆಗೆ ಒಂದು ಚೂರು ಫ್ರೈ ಆಯಿ ಬೊಕ್ಕ ಇತ್ತೆ ನಿಗುಲು ಫಾಸ್ಟ್ ಫ್ಲೇಮ್ ದೀವೊಲಿ ಗ್ಯಾಸ್ ತುಲೆ ಇತ್ತೆ ಒಂಜಿ ಫುಲ್ ಸ್ಪೂನ್ ಸಾಸಿವೆ ಪಾಡಿಯ ಒಂದು ಸಾಸಿವೆ ಪಟ ಪಟ ಒಂದು ಶಬ್ದಕ್ಕೆ ಎನ್ನಗ ನಮ್ಮ ಸ್ಲೋ ದೀಲೆ ಗ್ಯಾಸನ್ನು ಬೊಕ್ಕ ಯಾನ್ ಮೂಲು ಒಂಜಿ ಮೂಜಿ ಕೆಂಪು ಮುಂಚಿ ದೆತ್ತೊಂದೆ ಅವೆನ್ ಕಟ್ ಮಲ್ತದ ನೆಕ್ಕೆ ಪಾಡಿಯ ಫ್ರೈ ಮಲ್ತೆ ಇಂಚನೆ ಇತ್ತೆ ನೆಕ್ಸ್ಟ್ ನಮ್ಮ ಬೇರ್ಸೊಪ್ಪು ಪಾಂಡ ಬೊಕ್ಕ ಒಂದು ಚೂರು ಹಿಂಗ್ ಪಾಡೋಡು ಈತ ಬೇರ್ಸೊಪ್ಪು ಪಾಡಿ ಬೊಕ್ಕ ಸ್ಲೋ ಫ್ಲೇಮ್ಡೆ ಮಲ್ಪಲೆ ಇತ್ತೆ ಇತ್ತೆ ನಮ್ಮ ಹಿಂಗ್ ಪಾಡ ಗ್ಯಾಸ್ ಬಂದ್ ಮಲ್ತದ ಚೂರು ಹಿಂಗ್ ಪಾಡ್ಗ ಇತ್ತೆ ನಮ್ಮ ಒಗ್ಗರಣೆ ರೆಡಿ ಆಂಡ್ ಉಂದೇನು ಅವು ಬಿಸಲೆಗ್ ನಮ್ಮ ಕಚ್ಪುಗು ಪಾಡ್ದು ರಪ್ಪ ಮುಚ್ಚಲ ಮುಚ್ಚಿಂಡು ಆಂಡ್ ತುಯರತ ಫ್ರೆಂಡ್ ಏತ್ ಸುಲಭ ಒಂಜಿ ಜೀಗುಜ್ಜದ ಸಾರು ರೆಡಿ ಆಂಡ್ ಉನಿಯರೆಗ್ ಬಾರಿ ಖುಷಿ ಆಪುಂಡು ಖಂಡಿತ ವರ ಟ್ರೈ ಮಲ್ಪಲೆ ಎಂಚಾತನಂದು ಎಂಕ್ ಲೈಕ್ ಬೊಕ್ಕ ಕಮೆಂಟ್ ಮಲ್ತ್ ಪನ್ಯರೆ ಮರಪೊಡ್ಚಿ ನಿಗುಲು ಪೂರ ಈ ಎನ್ನ ವೀಡಿಯೋ ತೂಯಿನೇಕ್ ನಿಕ್ಲೆ ಪೂರಗ್ಲೆಲ ಮಸ್ತ್ thanks. ತುಲೆ ನಮ್ಮ ಜೀಗುಜ್ಜೆದ ಸಾರು ರೆಡಿ ಆಂಡ್. ಏತ್ ಸುಲಭದ ಒಂಜಿ ರೆಸಿಪಿ ಅಂಚನೆ ತುಂಬ ರುಚಿಯಾಯಿನ ರೆಸಿಪಿ ನಮ್ಮ ಜೀಗುಜ್ಜೆದ ಸಾರು. ಒಂದು ವೈಟ್ ರೈಸ್ ಗಾವಡ್ ಅತ್ತಂಡ ದೋಸೆ ಇಡ್ಲಿ ಒಯ್ಕ್ಲ ಮಸ್ತ್ ಸೂಟ್ ಆಪುಂಡು. ಖಂಡಿತ ವರ ಟ್ರೈ ಮಲ್ತದು ಎಂಕೆ ಎಂಚಾತಣಂದು ಪನ್ಯರೆ ಮರಪೊರ್ಚಿ. ನಿಗುಲ್ನ ಒಂಜಿ ಲೈಕ್ ಕಮೆಂಟ್ ಎಂಕ ಮಸ್ತ್ ಪ್ರೋತ್ಸಾಹ ಮಲ್ಪುನು. ಅವೆನ ನಿಗುಲು ಖಂಡಿತ ಎಂಕೊಂಜಿ ಆ ಲೈಕ್ ಕಮೆಂಟ್ ಕೊರ್ದು ಪ್ರೋತ್ಸಾಹ ಕೊರ್ಲೆ. Thank you.